ಆಫ್ಟರ್ ಡೆಲಿವರಿ ಅಗೇನ್ ಪ್ರೆಗ್ನೆಂಟ್ ಆಪನ ಇಜ್ಜ ಪನ್ಪಿನ ಡೌಟ್ ಮಸ್ತ್ ಜನ ಕೊಪ್ಪುಂಡು. ಹಾಯ್ ಲವರ್ಸ್ ಫ್ಯಾಮಿಲಿ, ಹಾಯ್ ಸನ್ನಿ, ಹಾಯ್ ಬನ್ನಿ ಸನ್ನಿ, ಹಾಯ್ ಹಾಯ್ ಲವರ್ಸ್ ಫ್ಯಾಮಿಲಿ. ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಿರಗ್ಲ ಗೈಸ್. ಇನ್ನಿತ್ತು ಟಾಪಿಕ್ ದಾದ ಹೊಂಡ ನಿಕ್ಲೆ ಒಂದು ಮೆಟರ್ನಿಟಿ ವೇರ್ದ ಡ್ರೆಸ್ಸಸ್ದ ಬಗ್ಗೆ ಒಂಚೂರು ಪಂಡ್ರೆಂಡು ಅಂಚನೆ ಆಫ್ಟರ್ ಡೆಲಿವರಿ ಪಿರಿಯಡ್ಸ್ದ ಬಗ್ಗೆ ಒಂಚೂರು ಪಂಡ್ರೆಂಡು ಇನ್ನಿತ ಒಂಜಿ ವ್ಲಾಗ್ಡ್ ಅಂಚನೆ ಡೈಲಿ ರುಟೀನ್ ಒಂತ ಕಂಟೆಂಟನ್ನು ಆ್ಯಡ್ ಮನ್ಪೇನ್ ಇನ್ನಿತ ವೀಡಿಯೋಡು. ಸರಿ ಗೈಸ್, ಇನ್ನಿತ ವೀಡಿಯೋ ನಿಕಲು ತೋಡ್ದುಂಬು ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತೆ ಜಾಡೊಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಲಿ. ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಂತ್ಲಿ ಅಂಚನೆ 9,990 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಗ್ಬೇಕ ನಮ್ಮ ಲೈವಿಗೆ ಬರ್ಪ ಶೇರ್ ಇಂಚೆನಿ ಸಾನಿ ನಟ್ಟು ಪಾತಿರ್ಗ ನಮ್ಮ ಅಪಣ ನಮ್ಮಂಜಿ ವೀಡಿಯೋನ ಸ್ಟಾರ್ಟ್ ಮಾಡ್ಬೇಕತ್ತೆ ಗೈಸ್. ಗೈಸ್ ನಮ್ಮ ನೆಕ್ಸ್ಟ್ ವ್ಲಾಗರ್ ತುಲಿ ಸಾನ್ವಿ ಇದು ನೆಕ್ಸ್ಟ್ ದ ವ್ಲಾಗರ ಪೂರ ಟ್ರೈಪಾಡ್ ಪೂರ ಪತ್ತೊಂದು ಕುಲ್ದಾರ್ ಶಾನು ಶಾನು ಒಂಜೇ ಮೈಕ್ ಉಪ್ಪುನು ಉಪ್ಪಡು ಒಂಜೇ ಮೈಕ್ ಉಪ್ಪುನ್ ಬಾಲೆ ಸನ್ವಿ. ಓಯ್ ಬಂಗಾರಿ ಬಂಗಾರಿ, ಹಾಯ್ ಲವ್ ಬರ್ಡ್ಸ್ ಬಲ್ಲೆ, ಹಾಯ್ ಲವ್ ಬರ್ಡ್ಸ್ ಬನ್ನಿ ಬಲ್ಲೆ, ಹಾಯ್ ಲವ್ ಬರ್ಡ್ಸ್. ಶಾನು ಇಜ್ಜಿ ಗೈಸ್ ಆರು ಫುಲ್ಲು ಬ್ಯುಸಿ ಇಲ್ಲಿರಾರು ಮೊಬೈಲ್ ಹಿಡ್ದಾದ ನಾವು ಅವ ಆಪುಜಿ ಮಂಗರೆ ಅವ ಆಪುಜಿ ರೇಗ್ ದೆಪ್ಪರೆ ಸಾನ್ವಿ ಅಲ್ಲದಂಕಲ್ಲ ಜಾನ್ವಿ ಕೂಕು ಅಂದಾನೆ ಕುಂಟು ಮಾಡ್ಬಾರ್ದು ನೀರು ಕುಂಟು ಮಾಡ್ಬಾರಗುಂದಿನ ಗೈಸ್. ಅವೇ ಪನ್ಲಕ್ಕ ನಿಕ್ಲೆಗ ಈ ಟಾಪಿಕ್ದ ಬಗ್ಗೆ ಒಂಚೂರು ಪಾತಿರ್ಗ. ಈ ಟಾಪಿಕ್ದ ಬಗ್ಗೆ ಮಸ್ತ್ ಜನಕ್ಕೆ ಅದ್ರ ಕನ್ಫ್ಯೂಷನ್ಸ್ ಜಾಸ್ತಿ ಆಫ್ಟರ್ ಡೆಲಿವರಿ. ಸೊ ಅದಕ್ಕೋಸ್ಕರ ಯಾನು ಈ ಟಾಪಿಕನ್ನು ದಾದ ತೊಂಡೆ ಪಂಡ ಯಾನು ಪ್ರೆಗ್ನೆಂಟ್ ಆಯ್ನಿರ್ದು ಟಿಲ್ಲಿಡ ಮುಟ್ಟಲ್ಲ ನಿಕ್ಲೆಗೆ ಟಿಪ್ಸನ್ನು ಕೊರೊಂದೇ ಬೈದೆ ಅಂಚೆ ನಿಕಲ್ನ ಕನ್ಫ್ಯೂಷನ್ಸನ್ನು ಎಂಡ ಆಪಿನ ಆತಿ ಯಾನು ಕ್ಲಿಯರ್ ಮಾಡ್ತೊಂದು ಬೈದೆ. ಸೊ ಈ ಟಾಪಿಕೆಲ್ಲ ದಾದ ತೊಂದೆ ಪಂಡ ಎನ್ನ ಎಕ್ಸ್ಪೀರಿಯನ್ಸ್ದ ಪ್ರಕಾರ ನಿಕ್ಲೆಗ್ಲ ಪನ್ಕ ಪಂದ ಒಂದುಂಡು ಬೊಕ್ಕ ನಿಕಲೆಗ್ಲ ಈ ವಿಷಯದ ಬಗ್ಗೆ ಕೇಂದ್ರೆ ಮುಜುಗರ ಆದಿಪ್ಪು ಕಮೆಂಟ್ ಬಾಕ್ಸ್ಡ್ ಏನು ನೆತ್ತ ಬಗ್ಗೆ ಆಲ್ರೆಡಿ ಬಂತೆ ನಿಕ್ಲೆಗೆ ವಾಂಡರ್ ವಿಷಯದ ಬಗ್ಗೆ ಒಂಚೂರು ಡೌಟ್ ಇತ್ತಂಡ ಇನ್ಸ್ಟಾಗ್ರಾಮ್ ಪಾಡ್ಲೆ ಮೆಸೇಜ್ ಅಂತ ಬಂದಿತ್ತೆ ನಿಕ್ಲೆಗೆ ಇನ್ಸ್ಟಾಗ್ರಾಮ್ಲ ನಮಗೆ ಪರ್ಸ್ನಲ್ ಆದ ಕ್ವಶನ್ಸ್ಗೆ ನಲ್ಲಿ ಎಂಕ ತೆರಿದಿನ ಆತು ಎನ್ನ ಹಿರಿಯಕಲ್ಲಾಡದ ತೆರಿಯೊಂದು ನಿಕಲ್ಡ ನಾನು ಪನ್ಪಿನ ಬೇಲೆ ಎನ್ನ ಒಂಜಿ ನಮ್ಮ ಈ ಚಾನಲ್ ಸ್ಟಾರ್ಟ್ ಆಯ್ನಿರ್ದಿಂಚಿ ಫಸ್ಟ್ಗೆ ಆಫ್ಟರ್ ಡೆಲಿವರಿ ನಮ್ಮ ಮಂಡೇಗೆ ಬರ್ಪಿನಿ ಏಪ ಡೇಟ್ ಹಾಕೊಂಡು ಪನ್ಪಿನ ಒಂಜಿ ಮಂಡೇಗೆ ಬರ್ಪುಂಡು. ಸೊ ಡೇಟ್ ಆರೆ ಗೈಸ್ ಒಂಜಿ ವರ್ಷ ಒಂಜಿ ತಿಂಗುಲ್ ಮುಟ ನಿಕ್ಲೆಗೆ ತೂವೊಲಿ ಕೆಲವರಿಗೆ 10 ವರ್ಷ ಆದಿಪ್ಪುಜಿ ಒಂಜಿ ವರ್ಷ ಕೆಲವರಿಗೆ ಒಂಜಿ ವರ್ಷ ಟೈಮ್ ದೆ ತೋನುಂಡೆ ಒಂಜಿ ಪಿರಿಯಡ್ಸ್ ಆರೆ. ಸೊ ಆತನಟ ದಲ್ಲ ಪ್ರಾಬ್ಲಮ್ ಇಜ್ಜಿ ಒಂಜಿ ವರ್ಷ ಒಂಜಿ ತಿಂಗೋಲುಡ್ದು ಮಿತ್ತಲ ಡೇಟ್ ಆಯ್ಜಿ ಬಂದು ಆದಿತ್ತಂಡ ಅವರ ಡಾಕ್ಟರನ್ನು ನಿಕುಲು ಕನ್ಸಲ್ಟ್ ಮನ್ಪುನ ಬೆಸ್ಟ್ ಒಂದು ಫಸ್ಟ್ ಥಿಂಗ್ ಆಫ್ಟರ್ ಡೆಲಿವರಿ ನಮ್ಮ ಪಿರಿಯಡ್ಸ್ದ ಬಗ್ಗೆ. ನೆಕ್ಸ್ಟ್ ಆಫ್ಟರ್ ಡೆಲಿವರಿ ಎಗೇನ್ ಪ್ರೆಗ್ನೆಂಟ್ ಆಪನ ಇಜ್ಜ ಪನ್ಪಿನ ಡೌಟ್ ಮಸ್ತ್ ಜನ ಕೊಪ್ಪುಂಡು. ಸೊ ಎಗೇನ್ ಪ್ರೆಗ್ನೆಂಟ್ ಆಪಿನ ಚಾನ್ಸಸ್ ಈ ಟೈಮ್ ಮಸ್ತ್ ಜಾಸ್ತಿ ಗೈಸ್. ದಾದ ಪಂಡ ನಮಕೊಂಜಿ ಪಿರಿಯಡ್ಸ್ ಆದಿಪ್ಪುಜಿ. ಸೊ ಏ ಪಾಪುಣ ನಂಗೆ ಗೊತ್ತಿಪ್ಪುಜಿ ಅವು ರಡ್ಡು ಇಪ್ಪುನೇ ಹಿಡ್ದವರ ಕನ್ಫ್ಯೂಷನ್ಸ್ ಜಾಸ್ತಿ ಈ ಟೈಮ್. ಸೊ ನಮ್ಮ ಕೇರ್ಫುಲ್ ಆದುಪ್ಪೋಡು ಈ ಒಂಜಿ ಪಿರಿಯಡ್ಸ್ ಆನಟ ಒಂಜಿ ಕೇರ್ಫುಲ್ ಆದುಪ್ಪೋಡು ಅಂಚೆನೆ ದಾದ ಪಂಡ ಈ ಪಿರಿಯಡ್ಸ್ ದಾಗ ಆಪುಜಿ ಪಂಡ ನಮ್ಮ ಬಾಲ್ಯಗೆ ಜನ್ಮ ಕೊರಿಬೊಕ್ಕ ನಮ್ಮ ದುಮ್ಮು ಇತ್ತಿನ ಗರ್ಭಕೋಶಗ್ಲ ಇತ್ತೆ ಉಪ್ಪುನ ಗರ್ಭಕೋಶಗ್ಲ ಮಸ್ತ್ ಡಿಫ್ರೆನ್ಸ್ ಉಪ್ಪುಂಡು ಗೈಸ್. ಪ್ರೆಗ್ನೆಂಟ್ ಆದುಪ್ಪುನಾಗ ಗರ್ಭಕೋಶ ಮಲ್ಲಾದಿಪ್ಪುಂಡು. ಸೊ ಇತ್ತೆ ನಮ್ಮ ಆಫ್ಟರ್ ಡೆಲಿವರಿ ಗರ್ಭಕೋಶ ಕೂಡ ತನ್ನ ಸ್ಟೇಜನ್ನು ಬರೋಡಾಂಡ ಮಸ್ತ್ ಟೈಮ್ ತೊಗೊಂಡು. ಸೊ ಅವೇನಂತ ನಿಕ್ಲೆಗೆ ಎಕ್ಸ್ಪ್ಲೇನ್ ಮನ್ಪೆ ಒಂಚೂರು ಒಂದು 2 ನಿಮಿಷ ಪಾತೆರ್ಗ ಆಯ್ತ ಬಗ್ಗೆ ನಿಕ್ಲೆಗೆ ತಾನು ಹೆಂಗೆ ಗೊತ್ತಾಡ್ಬಾಣ ಯಾನು ಕರೆಕ್ಟ್ ಬರೋಡಾಂಡ ಇತ್ತೆ ನೆಟ್ಟು ಪೀಸಿಟ್ಟು ತೋಜಾವೆ ಬಟ್ ನಿಕ್ಲೆಗೆ ಅಲ್ಪ ಪಿಕ್ಚರ್ ಬರ್ಕೊಂತುಲೆ ಗೈಸ್. ನಿಕ್ಲೆಗೆ ತೋಜೊಂದು ಪುಮೂಲು ಒಂದು ವೂಮ್ ಪಂಡ ಗರ್ಭ. ಸೊ ಗೊತ್ತಾಗುತ್ತೆ ಗರ್ಭ. ಸೊ ವೆಜೈನ ಈ ರಡ್ಡೇನು ಕರೆಕ್ಟ್ ತೂಲೆ ನಿಕುಲು. ಸೊ ಒಂದು ವೂಂಬ್ ಒಂದು ವೆಜೈನ ಪಂಡ ಯೋನಿ ಗೊತ್ತುಂಡು ಮಾತ್ರೆಗಳ ವೂಮ್ ಪಂಡ ಗರ್ಭ. ಸೊ ಈ ಗರ್ಭ ನಮ್ಮ ಪ್ರೆಗ್ನೆಂಟ್ ಆಯ್ಬೊಕ್ಕ ಎಂಚ ಆಪುಂಡು ಅವೇ ನಮ್ಮ ಬಾಲೆಗೆ ಜನ್ಮ ಕೊರಿಬೊಕ್ಕ ಎಂಚ ಆಪುಂಡು ಪನ್ಪಿನ ನಿಕ್ಲಿಗಿತ್ತೆ ಅಂತ ತೋಜಾವೆ ಒಂದಿನ ಕರೆಕ್ಟ್ ತೂವೊನ್ಲೆ.
ತುಲೆ ಗೈಸ್ ಒಂದು 1 ವೀಕ್ ಆಫ್ಟರ್ ಬರ್ತ್ ಬಂಡ ಒಂಜಿ ವಾರಡ್ದು ಬೊಕ್ಕ ಬಾಲೆ ಪುಟ್ಟಿನ ಒಂಜಿ ವಾರಡ್ದು ಬೊಕ್ಕ ನಮ್ಮ ಗರ್ಭಕೋಶದ ಪೊಸಿಷನ್ ಏನು ಚಪ್ಪುಂಟುಲೆ ಒಂದು ಗರ್ಭಕೋಶ ತಿಕ್ಕಡ್ ಯೂಟ್ರಸ್ ಅಂತ ಪಾಡ್ದೇರೆ ನಮ್ಮ ಗರ್ಭಕೋಶ ತಿಕ್ಕ ಆದಿಪ್ಪುಂಡು ಪಂಡ ದಪ್ಪ ಆದಿಪ್ಪುಂಡು ತಿಕ್ಕಡ್ ಯೂಟ್ರಸ್ ಸೊ ಮಲ್ಲ ಆದಿಪ್ಪುಂಡು ತಿಕ್ಕ ಆದಿಪ್ಪುಂಡು ಅಂಚೆನೆ ವೆಜೈನ ತುಲೆ ವೆಜೈನ ಮೂಲು ಸ್ಟ್ರೆಕ್ಚರ್ಡ್ ವೆಜೈನ ಅಂತ ಪಾಡ್ದೇರೆ ಅವು ಸ್ಟ್ರೆಚ್ ಆದಿಪ್ಪುಂಡು ಗೊತ್ತಾಂಡೆ ವೆಜೈನ 6 ವೀಕ್ಸ್ ಆಫ್ಟರ್ ಬರ್ತ್ ಸೊ ಒಂಜರ ತಿಂಗಳು ಆಯ್ಬೊಕ್ಕ ನಮ್ಮ ಗರ್ಭಕೋಶದ ಪೊಸಿಷನ್ ಇಂಚ ಬತ್ತಿಪ್ಪುಂಟುಲೆ ಕಾಂಟ್ರಾಕ್ಟೆಡ್ ಯೂಟ್ರಸ್ ಪಂಡ ಗರ್ಭಕೋಶ ತಗ್ಗೊಂಡು ಅಂಚೆನೆ ವೆಜೈನ ರಿಟರ್ನ್ ಟು ನಾರ್ಮಲ್ ವೆಜೈನ ನಮ್ಮ ದುಂಬು ಇತ್ತಿನ ಪೊಸಿಷನ್ನಿಗೆ ಬರ್ಪುಂಡು ಸೊ ದುಂಬು ಇತ್ತಿನ ಪೊಸಿಷನ್ನಿಗೆ ಬತ್ತಿ ಬೊಕ್ಕ ಮಾತ್ರ ಪೀರಿಯಡ್ಸ್ ಆಪುಂಡು ಗೈಸ್ ಅತನೆಟ ಟೈಮ್ ದೆತೊನುಂಡೆ ಸೊ ಆ ಒಂಜಿ ನಮಗೆ ಗೊತ್ತಿಪ್ಪುಜಿ ದಾದಾನ್ ಪೇರು ನಮಕ್ ಒಂಜಿ ವಾರದ ದುಂಬುಲ ಅವಳು ಗರ್ಭಕೋಶ ಕರೆಕ್ಟ್ ಬತ್ತುಪ್ಪರ್ಲೆ ಯಾವು ಒಂಜಿ ವಾರದ ಬೊಕ್ಕ ಪೀರಿಯಡ್ಸ್ ಆರಲೆ ಯಾವು ಸೊ ಅದಕ್ಕೋಸ್ಕರ ಪೀರಿಯಡ್ಸ್ ಆನೆಟ ನಮ್ಮ ದಾದನ್ ಪೇರು ಜಾಗ್ರತೆ ಡುಪ್ಪೋಡು ಸೊ ಒಂದು ನಿಕ್ಲೆ ಕ್ಲಿಯರ್ ಆದುಪ್ಪುಂದೆನ್ವೆ ಗರ್ಭಕೋಶ ದುಂಬು ಎಂಚೊಪ್ಪುಂಡು ಅಲ್ತು ಬೊಕ್ಕ ಗರ್ಭಕೋಶ ಬಾಲೆಗೆ ಬರ್ತಾ ಬೊಕ್ಕ 1 ವೀಕ್ ಎಂಚೊಪ್ಪುಂಡು ಅಂಚೆನೆ ಆಫ್ಟರ್ 6 ವೀಕ್ ಒಂಜರ ತಿಂಗಳು ಬೊಕ್ಕ ಎಂಚೊಪ್ಪುಂಡು ಪಂದ್ ಎಂಕ್ ಗೊತ್ತಿತ್ತಿನ ಪ್ರಕಾರ ನಿಕ್ಲೆಗೆ ಇದು ಪನ್ಪಿನ್ಯಾನು ಸೊ ನಿತ್ತ ಬಗ್ಗೆ ಕ್ಲಿಯರ್ ಆದುಪ್ಪುಂದೆನ್ವೆ ಅವೇ ಗೈಸ್ ನಿಕ್ಲೆಗೆ ಪೀರಿಯಡ್ಸ್ ಆವಡಾಂಡ ಒಂಜಿ ವರ್ಷ ಒಂಜಿ ತಿಂಗಳು ಮಿನಿಮಮ್ ದೆತನುಂಡು ಕೆಲವರಿಗೆ 6 ಒಂಜಿ 3 ತಿಂಗಳು ಬೊಕ್ಕಲ್ಲ ಪೀರಿಯಡ್ಸ್ ಆಪುಂಡು ಕೆಲವರಿಗೆ 6 ತಿಂಗಳು ಆಪುಂಡು 7 ಎಂಚಲ ಆಪುಂಡು ಎನ್ನ ಪ್ರಕಾರ ಪತ್ರ ಇಂಕ್ 9 ಮಂತ್ ಕಂಪ್ಲೀಟ್ ಆಯ್ ಬೊಕ್ಕನೆ ಪೀರಿಯಡ್ಸ್ ಆಯ್ನಿ ಸೊ ಅಂಚ ಸೊ ನಿಕ್ಲೆಗೆ ಈ ವಿಷಯದ ಬಗ್ಗೆ ಕ್ಲಿಯರ್ ಆದುಪ್ಪುಂದೇನೆ ಒಂದೊಂಜಿ ಕಿಂಜ ಟಿಪ್ಸ್ ಈ ಒಂಜಿ ಬ್ಲಾಗಡ್ ಮೇಡಮ್ ಎಂತ ಮಾಡೋದು ಮೇಡಮ್ ನೀವು ಮೇಡಮ್ ಇಲ್ಲಿ ನೋಡಿ ಅಂತೆ దాదాపు పక్కి తోచుండే పోయిన మడిగ బలే పోయిన మడిగ వా స్టైల్ డుంతోందిని వా స్టైల్ డుంతోందిని సాన్వి ಲೆಪ್ಲೆ ಬಾ ಬನ್ನಿ ಬಾ ಬನ್ನಿ ಬಾ ಶೋ ಮೊಪ್ಪಲಿ ಪಕ್ಕಿಗೆ ಶೋ ಮೊಪ್ಪಲಿ ಸಾನ್ವಿ ಶೋ ಮೊಪ್ಪಲಿ ಶೋ ಎಂಚ ಶೋ ಶೋ ಗೈಸ್ ರಾಜರಿತ್ತೆ ಬತ್ತೀನಿ ಅಣ್ಣ ಇತ್ತೆ ಪಿದಾಡ ತುಲ್ಲೆ ರಂಜೂರ್ ಮಗಲ್ ನಟ್ಕೋಬಹುದು ಅಣ್ಣ ಮಗಲ್ ಇತ್ತೆ ಅನ್ನ ಕೈತಲ್ ಬರ್ಪು ಜೋಲ್ಗಿತ್ತದ ಅದನ್ನ ರಾಜರೆ ಬಾ ಸಣ್ಣ ಬಾ ಓ ದೇವಿ ಬರೆ ಬಲಿ ಬಂಗಾರ ಓ ಸಣ್ಣ ಬಾ ಇತ್ತು ಬಪ್ಪ ನಾಟಕ ಒಂದಿಲ್ಲ ಅಲ್ಲಿ ನಾಟಕ ಅನ್ಕೊಂತಿಲ್ಲ ಬಾ ಸಣ್ಣ ಅಂದೆ ಸಣ್ಣ ಬಾ ಓ ಕೂಚಿಲ್ಲ ಬಾ ತುಲೆ ಯಾರು ಮಿತ್ತಾರು ಬೇರೆ ಅಮ್ಮೇರಿಗೆ ತುಲೆ ಬಲೆ ಅಲೆ ಬಲೆ ಅಲೆ ಅಮ್ಮನ ಟುಕುಚಿಲೆ ಒಂಚೂರು ಬಲೆ ಚಿನ್ನಯ್ಯ ಶಾನು ಬಪ್ಪು ಜರಮ್ಮ ಇದೊಟ್ಟು ಅಮ್ಮನೊಟ್ಟಿಗೆ ಇತ್ತಿನತೆ ಪಪ್ಪು ಒಂಜ 2 ನಿಮಿಷ ಬತ್ತೀನಿ ಗಾಲಿ ಮಲ್ಕೊಂತಲೆ ನವಿಲ್ ತುಯ್ಯ ಬನ್ನಿ ಪಪ್ಪುಡ ನವಿಲ್ ತುಯ್ಯ ಬನ್ನಿ ಒಳ್ಳೆ ನವಿಲ್ ತುಯ್ಯ ಬನ್ನಿ ಪೂಲಿತ್ತನಪ್ಪ ಪಕ್ಕಿ ಶೇಲೆ ನೀರ್ನ ಅಲ್ಲ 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 ಬಲ್ಲಪ್ಪ ಬಳ್ಳಿ ಪಾಪ ಪಾಡ್ ಬಾ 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 ಅಮ್ಮನೊಟ್ಟು ಬೋಲೆ ಲಂಚ್ ಬಿತ್ತಾರ್ನು ಇಜ್ಜಿಯಾ ಅಜ್ಜಿ போய் நம்ம போய் நம்ம ஒட்டு போய் இருவர் பர பைக்கு அந்த பையில நீங்க கொஞ்சம் ஜன போட்டு சைடு பண்ணி பத்தாரு
ಚಮ್ಮ ಬಾ ಚಮ್ಮಂಡೆ ಚಮ್ಮ ಅಲ್ಲ ಬಾ ಅಮ್ಮ ಮಂಗರಿ ಬರ್ತಾರೆ ಬಲ್ಲೆಲ್ಲ ಪಕ್ಕಿ ತುಕ ಪೋಯಿ ಪಕ್ಕಿ ಪಕ್ಕಿ ಬಾ ಪಕ್ಕಿಲು ಹೊಡ್ತಿದ್ದಾಲ ಹೊಡ್ತಾರೆ ಅಂದು ಮಾರೆ ಪಪ್ಪ ಟಾಟ ಬಂದರ ಟಾಟ ಅಲ್ಲಿ ಟಾಟ ಬಂದ ಪಪ್ಪ ಟಾಟ ಪೊಯ್ಯರತೆ ಪಪ್ಪ ಟಾಟ ಪೊಯ್ಯರತೆ ಸಾನ್ವಿ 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 ಸಾನ್ ಪಪ್ಪ ಟಾಟ ಪೊಯ್ನತೆ ಬಂಗಾರ ಮೂಲ್ತಲೆ ಪಪ್ಪ ಟಾಟ ಪೊಯ್ಯ ನಮ್ಮನೆ ಈಗ ಆಡಿಡ್ಪೋಯೇನಮ್ಮ ಗೈಸ್ ನೀವು ಮಸ್ತ್ ಜನಕ್ಕೆ ಏನು ಅಂತಾರೆ ಮೆಟರ್ನಿಟಿ ಹಾಫ್ ನೈಟ್ ಇರು ಒಲ್ಪಡ್ದೆ ತೊಂದಿನಿ ಆಯ್ತು ಒಂಜಿ ಲಿಂಕ್ ಪಾಡ್ಲೆಂದಕ್ಕೆ ಏನೋ ಅಂದಿತ್ತಾರೆ ನಿಕುಲು ಸೊ ಫೈನಲಿ ನೀ ಪನ್ ಪ್ಯಾನ್ ಓ ಕಲರ್ದಿದೆ ತೊಂದೆ ಅಂಚನೆ ಅವು ಎಂಚು ಉಂಟು ಮೆಟೀರಿಯಲ್ ಪನ್ ಪ್ಯಾ ನಿಜವಾದ ಪನ್ನೋಡಣ್ಣ ಮೆಟೀರಿಯಲ್ಗೆ ದಾಲ ಪಂಡ್ರೆಜ್ಜು ಗೈಸ್ ಮೆಟೀರಿಯಲ್ ಮಸ್ತ್ ಸಾಫ್ಟ್ ಉಂಡು ನಮಗೆ ಕಂಫರ್ಟ್ ಆಪುಂಡು ಹಾಫ್ ನೈಟಿ ಅದೇ ಸೊ ಫುಲ್ ನೈಟ್ ಇರ್ದು ಹಾಫ್ ನೈಟಿ ಒಂಥರ ಸ್ಕಾರ್ ಕಟ್ಟಣಿಕ್ಕೆ ಪೂರ ಲಾಯ್ಕ್ ಬಾಲ್ಯ ಪುರ ಉಪ್ಪುನಾಗ ಸೊ ಜಾಸ್ತಿ ಅದೇ ನಾವೇನೇ ವ್ಯಾರ್ ಮಂತೊಂದಿತ್ತೀನಿ ಬಟ್ ವೀಡಿಯೋಸ್ಗೆ ಮಾತ್ರ ಜಾಸ್ತಿ ಅದು ತೋಜ ಒಂದಿತ್ತು ಒಂಜಿ ದಿನ 2 ದಿನ ಅಂಚೆ ಪುರ ತೋಜ ಒಂದಿತ್ತೆ ಹಂಚ ಇನಿ ಯಾನ್ ನಿಕ್ಲೆಗ್ ಪನ್ಪೆ ಎಂಚಿನ ಮಾತ ಉಂಡು ಗೈಸುಲೆ ಯಾನ್ ಮೂಜಿ ಕಲರ್ದದೆ ತೊಂದೆ ಒಂದೊಂಥರ ಗ್ರೇ ಕಲರ್ 2 ಸೈಡ್ಲ ಜಿಪ್ ಉಂಡು ಅಂಚೆನ ಒಂದು ನಾನು ಡಬಲ್ ಎಕ್ಸೆಲ್ ತೊಂದಿ ತೂ ಒಂದು ಪರ್ನಿಕಲು ಮಲ್ಲ ಸೈಜ್ ನಿಕ್ಲೆಗೆ ಏತ್ ಬೋರ್ಡ್ ಆತ ಅಡ್ಜಸ್ಟ್ ಮನ್ಪೊಲಿ ಮೂಲ ಕಟ್ಟೋಲಿ ಬೊಕ ಹಾಫ್ ನಮ್ಮ ಗಂಟು ಮುಟ್ಟ ಬರ್ಪುನೊಂದು ಅಂಚನೆ ಸೆಕೆಂಡ್ ಒಂದೊಂಥರ ಗ್ರೇ ಡಾರ್ಕ್ ಗ್ರೇ ಮಾತ್ರ ಆ ಕಲರ್ ತಂದು ನೆಟ್ಲ ಸೇಮ್ ಅಂಚನೆ ಸೇಮ್ ಪ್ಯಾಟರ್ನ್ ಬೊಕ ಮೂಜಿನತ್ತ ಕಲರ್ ಒಂದು ಬ್ಲೂ ಕಲರ್ ಒಂದುಲ ಸೇಮ್ ಇಂಚೆನೆ ಅಮೆಝಾನ್ದ ಲಿಂಕ್ ಪಾಡ್ದೆ ಬೋರ್ಡ್ ಇತ್ತನ್ನ ಆ ಲಿಂಕ್ ಪೋದು ಪರ್ಚೇಸ್ ಮಂತೊನ್ನೆ ಗೈಸ್ ಆಯ್ತು ರೇಟ್ 379 380 ಆತೆಟ್ಟೆ ಉಪ್ಪುನು ಇತ್ತಂತ ಮಸ್ತ್ ಕಮ್ಮಿ ಆತನೆ ಅಂಥದನ್ನಾಗ 400 ಚಿಲ್ಲರ್ ಇತ್ತಾನೆ ಬಟ್ ಇತ್ತಂತ ಕಮ್ಮಿ ಆತನೆ ಮಲ್ಲೇಜಿ ನಿಕ್ಲೆ ಬೋರ್ಡ್ ಇತ್ತಂದ ಗೆತೊನ್ಲೆ ಗೈಸ್ ಅದಕ್ಕೋಸ್ಕರ ನೀನು ಪಾಡಿನಿ ಈ ವಿಡಿಯೋದ ನಡುಟೆ ಒಂದೇನು ಗೈಸ್ ಏನಿಲ್ಲ ನವಿಲ್ ಬೈದಳು ಸೊ ಸಾನ್ವಿಗಿನಿ ಮುಟ್ಟೋಡು ತೋಜಾಗ ಅಂತ ಪೋಂದುಲಿ ನಾನು ಹೋಯಿನಮ್ಮ ನವಿಲ್ ಬುಲ್ಪುನ ಸೌಂಡ್ ನಿಕ್ಲಿಕ್ಕೆ ಏನಂದುಪ್ಪು ಸೊ ಪೋಯದೆ ಸಣ್ಣ ಕೋಕೋ ಬಂದ್ಬಿಡು ಗೈಸ್ ನಿಕ್ಲೆ ತೋಜಂದುಪ್ಪು ಅವಳು ನವಿಲ್ ನಲ್ತೊಂದುಂಡು ತುಲೆ ದಿನವಲ್ಲ ಬರ್ಪುಂಡು ಮಾತ್ರ ಇಡೆಗೆ ಗೈಸ್ ಬಯ್ಯದ ಪೊಡ್ತಾಂಡು ಅಂಚ ಬತ್ತಿತ್ತ ನವಿಲಲು ಇತ್ತ ನನ್ನ ಅಮ್ಮ ಈ ಕರಿ ನನ್ನ ಅಂತ ಪಾಡೋಡು ಸೊ ಸಾನ್ವಿ ತೂಲೆ ಸಾನ್ವಿ ಶೋಕತೆ ಅವಳುಂಡು ಗೈಸ್ ನವಿಲು ಸೊ ಗೈಸ್ ಇನ್ನಿತ ವೀಡಿಯೋ ಇಡೆಗೆ ಏನು ಮನ್ಪೆ ಮಸ್ತ್ ಲೆಂತಿ ಆ್ಯಂಡ್ ಇಂಥ ವೀಡಿಯೋಡಂತ ಟಿಪ್ಸ್ ಎತ್ತೀನಿ ಕೆಲೆಗೆ ಅಂಚ ಸರಿ ಗೈಸ್ ಇಂಥ ವೀಡಿಯೋ ಇಷ್ಟ ಆದಿತ್ತಂದ್ರೆ ಲೈಕ್ ಮನ್ಪ್ಲೆ ಅಂಚನೆ ಶೇರ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ಲ ಮನ್ಪ್ಲೆ ಗೈಸ್ ನೆಕ್ಸ್ಟ್ ಸಲ ಆಗಡೆ ಹೊಸ ಕಂಟೆಂಟ್ ಅನ್ಕೋದಂಬರ್ಪ ಅದನ್ನೇಟ ಸ್ಟೇ ಟ್ಯೂನ್ ಬಾಯ್ ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ಸುದೀಕ್ಷಾ ಹೆಗ್ಡೆ ಮೇರ್ಪಾರ್ದೇರ್ ಯು ಆರ್ ಸಚ್ ಆಕ್ಟಿವ್ ಮದರ್ ಶಿ ಈಸ್ ವೆರಿ ಲಕ್ಕಿಯೆಸ್ಟ್ ಒನ್ ಟು ಹ್ಯಾವಿಂಗ್ ಮಾಮ್ ಲೈಕ್ ಯು ಕ್ಯೂಟೆಸ್ಟ್ ಫ್ಯಾಮಿಲಿ ಸ್ಟೇ ಬ್ಲೆಸ್ಡ್ ಅಂತ ಪಾರ್ದೇರ್ ಸೊ ಥ್ಯಾಂಕ್ ಯು ಸೋ ಮಚ್ ಸುದೀಕ್ಷಾ ಹೆಗ್ಡೆ